Hey guys, welcome back to my YouTube channel Vlogs with Sanvi. So in vlog ದಾದ ಪಂಡ ಯಾನಿ ಅಕ್ಕನ ಕಲೊಟ್ಟು ಪೂರ ಗುಡ್ಡೆಗೆ ಪೋಂದಿಲ್ಲ ಗುಡ್ಡೆ ಪಂಡ್ಯಂಕಲಿಲ್ಲ ಬರಿಟ್ಟೆ ಎಂಕೊಲಿ ಏಪಲ ಅಜ್ಜಿಲ್ಲ ಬತ್ತಿನ ಕುಲಾಡೆ ಕೊರ ವಿಸಿಟ್ ಮಾಡ್ತೆ ಪೋಪಿನ್ ಪಂಡ ಅವ್ರು ಮಸ್ತ್ ಗೊಬ್ಬರ ಹಾಕೊಂಡು ఒక ವ್ಯೂ ಸೆಡ್ಡುಂಡು ಅಡ್ ಬರಿಟ್ಟು ರೈಲ್ದ ಪಟ್ಟುಂಡು ರೈಲ್ ತಿಕ್ಕೊಂಡು ಎಂಕ್ಲಿಗೆ ಏಪಲ ಈ ಸರ್ತಿಲ್ಲ ತಿಕ್ಕದಂಡು ಎಂಕ್ಲಿಗೆ ಅವು ವೀಡಿಯೋನ ಫುಲ್ ಯಾನು ವ್ಲಾಗ್ ಇಟ್ಟು ಪಾಡ್ದೆ ಪೂರ ಇರಲ್ಲ ಮಿಸ್ ಮಲ್ಪಂದೆ ತೋಲಿ ಎಂಕೊಲು ಪೋಂದಿಲ್ಲ ಎಂಕಲಿಗೆ ಮಸ್ತ್ ವ್ಯೂಸ್ ಉಂಡು ಮೂಲು ಒಂದು ಅದೇ ಗೋಕುದ ಮರ ಒಂದ್ಲ ಗೋಕುದ ಮಸ್ತ್ ಗೋಕುದ ಮರ ಉಂಡು ಮೂಲು ಇವಾಗ ಅವು ಕುಂಟಲ್ ಪಾನ್ ದೊಡ್ಡ ಅದೇ ಆಯ್ತು ಪಿ ಮಲ್ಪರ ಹಾಕೊಂಡು ಎಲ್ಲಿ ಅಪ್ಪನಾಗ ಎಂಕಲ್ ಪಿ ಮಾಡ್ತಂದಿತ್ತ ಸೊ ಒಂದೊಂದು ಎತ್ತ ಮಲ್ಲಿಗೆ ಮಮ್ಮಿ ಒಂದಕ್ಕೆ ದಾದನ್ ಪೇರಿ ಮಮ್ಮಿ ಒಂದು ಕಾಡ ಮಲ್ಲಿಗೆಗೆ ಎಂಕ್ಲಿಗೆ ನೆಟ್ಟಿರ್ದಂತೆ ಎದುರು ಪೋನಾಗ ರೈಲ್ದ ಪಟ್ರ ತಿಕ್ಕೊಂಡು ಅವು ಇತ್ತ ರೈಲ್ ಬರ್ಪು ಜಾಂದೆ ಅವು ಕೆಲವರ ಟೈಮಿಗೆ ಬರ್ಪಿನತ್ತಿ ದುಮ್ಮಾಡ ತಿಕ್ಕೊಂಡಿತ್ತು ಎಂಥ ಟೈಮಿಂಗ್ಸ್ ಪೂರ ಚೇಂಜ್ ಆತನ್ ಎತ್ತ ಈ ಸರ್ತಿ ಎಂಗ್ಲೆ ಬೈಯಾಡ್ ತಿಕ್ಕದುಜಿ ಹಿಂದೆ ಒಂದು ಫುಲ್ ಗುಡ್ಡೆ ನೆಟ ಪೂರ ಮರ ಇಜ್ಜಿ ನೆಟ ಮಾತ್ರ ಮರ ಒಪ್ಕೊಂಡು ಬರ್ರಂಡತ್ತೆ ಎಂಕ್ಲೆ ಖುಷಿ ಬೇತ ಮುಂದೆ ಮಸ್ತ್ ಸೋಕು ಗಾಳಿ ಬರ್ಪುಂಡು ಒಂದು ನಡತಿರ್ತ ಟ್ರೈನ್ದ ಪಟ್ಟೆ ಟ್ರೈನ್ ಬರ್ಪಿನ ಟೈಮ್ ಗೊತ್ತಜ್ಜಿ ಎಂಕ್ಲೆಗ್ ಅಂಚ ನೆಡ್ದು ನೆಕ್ ಜತ್ತದ ಬೊಕ್ಕತಿರ್ತು ಅವು ಅಡು ಪೂರ ಜಾಗುಂಡ ಐಟ್ ಇರ್ತತ ನಮ್ಮ ಪೋಂದಿತ್ತಿಂದು ಒಂದು ಫುಲ್ಲು ಪಡೀಲುಂಡು ಅಲ್ಪ ಅಲ್ಪ ಗಿಡ ಎಂಕಲ್ ಎದೊಂಬಿಲ್ಲಾಡು ಒಂಜಿ ಪೆತ್ತೆತ್ತನ ಐಶು ಪಂದು ಅವೇನು ಎಂಕಲ್ ಮೂಲೆಕಂತ ಕಟ್ಟೊಂದಿತ್ತ ಬರ್ಸೋ ಟೈಮು ಐ ಖುಷಿ ಅಂದಿತ್ತಾನೆ ಈ ಗುಡ್ಡೆ ಬರ್ರೆ ಕಂಡೆ ಪಂದು ಗೊತ್ತುಂಡಿ ಇಂದೆ ಒಂದು ಕಂಡೆ ಪಂದು ಪಂಪಿರ್ನೆಕ್ ಎಂಕಲೊಂದು ಎಲ್ಲಪ್ಪನ ತಿನ್ನೋದಿತ್ತ ಇತ್ತವು ಕಾಯಿ ನನ್ನ ಬೊಕ್ಕ ಮಸ್ತ್ ಒಂಜಿ ವಾರದ್ದು ಬೊಕ್ಕ ಬತ್ತಂಡ ಪಂದಾಪಣ ಒಂದು ಕಂಡೆ ಪಂದು ತಿಕ್ಕನಲ್ಲ ಮೂಲುಂಡು ಮಿತ್ತು ಇಂಕೆ ಎಕ್ಕುಚಿ ಮೂಲು ಬ್ಲ್ಯಾಕ್ ಇಂದೆ ಎಂಕ್ಲೆ ಫೈನಲಿ ಕಂಡೆ ಪಂದು ತಿಕ್ಕನು ರಡ್ಡು ಎಂದು ರೈಲ್ವೆದ ಪಟ್ಟೆ നല്ല ಟೈಮ್ ಉಂಡು ಒಂದು ಮುಲ್ಕಿ ರೈಲ್ವೆ ಸ್ಟೇಷನ್ ಆ ಕಾರಣ ಮುಲ್ಕಿ ರೈಲ್ವೆ ಸ್ಟೇಷನ್ ಒಂದು ಅಲ್ತಡ್ದು ಅಂಚಿ ಕುಡ್ಲಾರ್ದು ಬರ್ಪಿನ ಟ್ರ್ಯಾಕ್ ಆಗ ಕುಡ್ಲಾಗಲ ಪೋಪಿನ ಅಂಚಿ
ಸರ್ತಿ ಅಮ್ಮ ಪಂಡೇರು ನೆತ್ತ ಉಪ್ಪಾಡು ಪಾಡ ಬಂದು ಸೊ ಕೊಯ್ಯೊಂದಿಲ್ಲ ಮಸ್ತ್ ಉಂಟು ಒಂದು ಫುಲ್ ಕಂಡೆಗನೆ ಮರ ಸರಿ ಗಿಡನ ಮರನ ಗೊತ್ತು ಖಾಲಿ ಮುಳ್ರು ಅಡ್ಡೇ ರಡ್ಡು ಪರಂದು ತಿಕ್ಕಿನೈತ ಬೊಕ್ಕ ಒಂಚಿ ಪಂದ್ಲೆಜ್ಜಿ ಪಂಡ ಸೀಸನ್ ಹತ್ತತೆ ಎಂಕು ಲೈಟೇನು ಎಪ್ಪುನಾಗ ಎಂಕ್ಲೆ ಟ್ರೈನ್ ಬತ್ತಿನ ಗೊತ್ತಾಂಡು ಬೊಕ್ಕ ಎಂಕ್ಲೆಗ್ ಟ್ರೈನ್ಲ ತೂವರೆ ತಿಕ್ಕನೆ ಎಂಕ್ಲೆ ಖುಷಿ ಅನ್ ಮಸ್ತ್ ಎಂಕುಲು ವೀಡಿಯೋದಾಗ ಎತ್ತ ಎಂಕುಂದು ಕಾಯಿ ದಾಜತ್ತ ಪಂದು ಗೊತ್ತುಜಿ ನಿಕ್ಲೆಗೆ ಏರೆಗ್ಲ ಗೊತ್ತಿತ್ತು ನಂಗೆ ಕಮೆಂಟ್ ಮಲ್ಪಲೆ ನೆಟ್ಟು ಕೆಲವು ಬಾದಾಮ್ದ ಗಿಡ ಬರ್ಪುಂಡು ಗೊತ್ತುಂಡೆ ಐತ ಗಿಡ ಎಲ್ಲ ಉಂಡು ಬಕ್ಕೊಂದೊಂದು ಬಾದಾಮ ಮೊಲ್ಲ ಕಾಯಿ ಬರ್ಪುಂಡು ಐತ ಗಿಡ ಒಂದು ಆಲದಾಗೆ ಇಂಕ್ಲ ಗೊತ್ತೈತಿ ದಡ್ಡ ಆಲ ನೆಟ್ಟು ಕಾಯಿ ಹಾಪುಂತೆ ಆತಜ ಹಾಂ ಅತಿ ನೆತ್ತನೇನ ಕೊರಲ್ ಪಾಡು ಅತಿನ ರೂಟ್ ಡೇ ರಿಟರ್ನ್ ಪೋಂದಿಲ್ಲ ಒಂದು ನೆಟ ಪುರ ಇಲ್ಲುಂಡು ಬೊಕ್ಕ ಒಂದು ಪೂರ ಗೋಕುದ ಮರ ನೆಟ್ಟ ಫುಲ್ ಗೋಕುದಲ್ಲ ಬೊಕ್ಕ ಅವು ಕುಂಟಲ್ ಪಂಡ್ ಬಂತೇರ್ದೆ ಐತ ಮರ ಗೋಕುದ ಮರ ಉಂಡು ಪಂಡ ತಿಂದೆ ಎಲ್ಲೆಲ್ಲ ಗೇರ್ ಬೀಜ ಆತನು ಮೋಲ್ ಐಟ್ಲ ಬೀಜನ್ ಬೈದನು ನೆಟ್ಟ ಮಸ್ತ್ ಎಲ್ಲ ಗೇರ್ ಬೀಜ ದೇವ್ ಎಲ್ಲೆಲ್ಲ ಆತಂಡು ನಾನು ನೆಕ್ಸ್ಟ್ ನಾನು ಒಂಜಿ ಮೈಸೂರು ಪೋದು ಬಂದಾಗ ನೆಟ್ಟು ಗೋಕಾದಿಪ್ಪನು ಪೂರ ಮಸ್ತ್ ಕಾಡು ನೆಟ್ಟೆ ಮಸ್ತ್ ಜಾಲಿ ಲಾಪು ನೆಟ್ಟೆ ಬರ್ರೆ ಫೈನಲಿ ಇಲ್ಲ ರೀಚ್ ಆಯ ಸೊ ಯಾನು ಈ ವ್ಲಾಗ್ ನಿಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಎನ್ನ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಎಂಚೆನ್ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಸೊ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಬಾಯ್.